ಸಂಕೇತ್ ಕುಲಾಲ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಬೆಲ್ ಐಕಾನ್ ಪ್ರೆಸ್ ಮಲ್ಪ್ಲೆ ನಿಕ್ಲೆಗೆ ಎಂಕ್ಲೆನ ಒವೇ ವಿಡಿಯೋ ಅಪ್ಲೋಡ್ ಮಲ್ತಂಡ ನೋಟಿಫಿಕೇಶನ್ ಬರ್ಪುಂಡು ಅಟ್ಟಿಲ್ಲ ಅಟ್ಟಿಲ್ ಮಲ್ಪನ ಗೊತ್ತಂಡ ಇತ್ತೆದ ಪೊನ್ಲೆ ಸಾಧಾರಣ ಗೊತ್ತು ಲಾಕ್ಡೌನ್ ಮಸ್ತ್ ಸ್ವೀಟ್ಸ್ ಲೊಕೇಶನ್ ಚೇಂಜ್ ಆಂಡ್ ರಾಮಸಮುದ್ರದ ಶೂಟ್ ಆಂಡ್ ಇತ್ತೆ ನನ್ನ ಲೊಕೇಶನ್ ಚೇಂಜಿಗೆ ಓಲೊಂದು ಗೊತ್ತು ಪೋಂದುಲ್ಲೇರು ಹೋಗುನು ಈಡ್ ದೂರ ಎಕಡ್ಲ ಬತ್ತೀನಿ ಹೋಯಿನಿ ಏ ಬಲೆ ಡೈರೆಕ್ಟ್ ಬನ್ನಲ್ಲಿ ಬಜೆಟ್ ಕಮ್ಮಿ ಜಾನ ಮನ ಸಡ್ಡೆ ತುಲೆ ಎತ್ತಿಕ್ಕು ಇರು ಬೈಯಡೊಂದು ಬೇರೆ ದೆಕ್ಕರವಲ್ಲವೇ ಅದೇ ಶೂಟಿಂಗ್ ಎಂಚಾಂಡಿರಿ ಈರ್ನೆಂಕೊಲ ಆಲ್ಬಮ್ ತೂದಿತ್ತ ಲಾಯ್ಕ್ ಆತ ಆಕ್ಟಿಂಗ್ ಪೆಂಡಲ್ ಬೇರೆ ಗುರ್ತಾಯ್ತು ಮಾರೆ ಸೀರೆಡೊಂದು ಬಂದಿತ್ತು ನಾವೇನೊಂದು ಪೊಂಜೋ ಇತ್ತಿನ ಪೊಂಜೋ ಆಂಟಿ ಅಲ್ಲ ಮೂಲ ಒಂದು ಪೊಂಜೋ ನಮ್ಮ ಮಗಲ ಓಯ್ ರಜಿದಣ್ಣ ಕಾರಂಗಿಲ್ಲ ಲಜ್ಜಿ ಏಕಡಿ ಸೀರೆ ಇತ್ತು ಇತ್ತನ ಇತ್ತನತ ಅಂಚಿನ ಬರೇ ಪೂಜಿ ಮಾರ ಪರಮ ಆಗ್ತದೆ ನಮಕ್ ಬರೋ ಒಂಜೋಳೆ ಅಂದ್ರೆ ಇರೋ ಕೊರಿಯಾಡಲ್ಲ ಕಾಲಿ ಕೈ ಬತ್ತಂಕೊಂಡು ನಿಗ್ಲು ಇರೋ ರಾತ್ರಿ ನಿಗ್ಲೆ ದಾಲೆಜ್ಜಿ ಅವೇ ಹಾಯ್ ನಮಸ್ತೆ ಮಾತಾರಿಗ್ಲ ಯಾನ್ ಸುನಿಲ್ ಕಾಡ್ತಲ್ಲ ವಿ ಆರ್ ಆನ್ ರಾಮಸಮುದ್ರ ಲೊಕೇಶನ್ ತೋಪವನಿಗ್ಲಿ This is a beautiful location, one of our favorite. Sanket Kulal, Divya and Posaponu. Welcome to team Divya. Thank you. And we are shooting for Detective Divakar web series. The first episode shoot maltandala. Sanket onji different ad jilebi na role maltandale jilebi. Dada jilebi special dada Sanket. ಜಿಲೇಬಿ ಹೀರೆ ಬಾ ನೋಡಿ ಹೀರೆ ಡೈರೆಕ್ಷನ್ Okay. ಒಂಜಿ ವೆರೈಟಿ ಆಯಿನ ಕಾಮಿಡಿ ವಿತ್ ಸಸ್ಪೆನ್ಸ್ ಥ್ರಿಲ್ಲರ್ ಸ್ಟೋರಿ ಲೈನ್ ಇಪ್ಪುನ ಡಿಟೆಕ್ಟಿವ್ ದಿವಾಕರ್ ಶೂಟ್ ಆವೊಂದುಂಡು ಆ್ಯಂಡ್ ವಿ ಆರ್ ಅಟ್ ದ ಬ್ಯೂಟಿಫುಲ್ ಲೊಕೇಶನ್ ನಿಕುಲು ತೂದಿಪ್ಪರು ಮಸ್ತ್ ಜನ ಕಾರ್ಲ ದಕ್ಲಿಕ್ಕೆ ಗೊತ್ತಿಪ್ಪು ಲೊಕೇಶನ್ ರಾಮಸಮುದ್ರ ಪನ್ಪಿನ ಆ್ಯಂಡ್ ಯೋ ತಿಕ್ಕಗ ಓಕೆ ಸ್ಪೆಲ್ ದೂರ ಇಡ್ ದೂರ ಬಿದೆ ದೂರ ಹೋಗ್ತೀನಿ ಒಂಜಿ ಹಿಂದೆಕ್ಲ ಸ್ವಾತಂತ್ರ್ಯ ಇತ್ತ ಏ ಒಲ್ಲೇರಿ ನಲ್ಲ ವೈದ್ಯರು ಮಾರೆ ಕ್ಯಾಮರಾದಾಗ ನಲ್ಲ ವೈದ್ಯರು ಕ್ಯಾಮರಾದಕ್ಕೂ ಇತ್ತೆ ವಿಷಯನ ಬಂಡೈತೆ ಕ್ಯಾಮರಾದಕ್ಲಿಗೆ ಕಾಪಾಡೋನ ವಿಷಯ ಅದು ಬರ್ಸೊಂಡೊಂದು ಬಂತಿ ಸತ್ಯನ ಸುಳ್ಳು ಗೊತ್ತು ಜೀನ್ಸ್ ಮರಿಯಲ್ಲ ಬರ್ಸ ಇಪ್ಪು ಬರ್ಸ ಉಪ್ಪಿ ಮಾರೆಡ್ಡ ಪ್ಲೇಸ್ ಮಾರೆ ಇನ್ನೊಂದಾಗ ಏನಿತ್ತು ಕಟ್ ಮಾಡ್ಬಿಟ್ಟು ರೌಂಡ್ ಏನು ತೆಕ್ಕರೆ ಚಾಕ್ಲೇಟ್ ಉಂಡು ಮಾರ್ನೆಟ್ಟು ಚಾಕ್ಲೇಟ್ ಫಾರ್ ಯು ಉಂದ ಚಾಕ್ಲೇಟ್ ಒಂದು ಕತ್ತಿ ಉಂಟು ಕತ್ತಿಯ ಬಿಸತಿ ಪೊಡಿ ಬಿಸತಿ ಲಾಯ್ಕ ಬಿಸತಿ ಅವನು ಸೀನೆ ಕದ ಆಯ್ತಾ ಹಾಂ ಏ ಓಡು ಕಾಲ ಉಂಟು ಕನಕನ ಏನೇ ಕತ್ತಾರ ಹಾಗೆ ಒಳ್ಳೆ ಇವ್ರು ನಡೆದು ಮೊಯ್ಟ್ ಮಲ್ತಿತ್ತಾರೆ ಹಾಂ ಯಾನ್ ಆಲ್ಬಮ್ ಸಾಂಗ್ ಇಡುತ್ತೆ ಹೂ ಆಲ್ಬಮ್ ಡಾನ್ಸರ್ ಆಕ್ಚುಲಿ ಓಹೋ ಇರಿ ಇಲ್ಲಾಡು ಮಲ್ದೇರು ಇಲ್ಲದ ಅಟ್ಟಿಲ್ಲ ಅಟ್ಟಿಲ್ ಮಲ್ಪನ ಗೊತ್ತಂಡ ಇತ್ತೆದ ಪೊನ್ಲೆ ಸಾಧಾರಣ ಗೊತ್ತು ಸಂಕ್ರಾಂತಿ ಲಾಕ್ಡೌನ್ ಮಸ್ತ್ ಸ್ವೀಟ್ಸ್ ಬೊಕೇನ ಪಲಾವ್ ಬಿರಿಯಾನಿ ಮಾತ ಮಂದಿದ್ದಿತ್ತೆ ತಿಂತೇರ ಉಸಾದಿಲ್ಲ ಇರ ಬುದಾರೆ ದಿವ್ಯ ಬಂದೆ ದಿವ್ಯ ಹೆಗ್ಡೆ ಒಂದು ಆಲ್ಬಮ್ ಸಾಂಗ್ ಮಲ್ದಾರೆ ಎನ್ನ ಒಂದು ಒಂಜಿ ತುಳು ನಮ್ಮ ಡ್ಯಾನ್ಸ್ ಕ್ಲಾಸ್ ಇದ್ದಾನೆ ಬಂಗಾರಿ ಪಂದ್ ಮೊಕ್ಕೊಂಜಿ ಒಂದು ಮೊಕ್ಕಲ್ನ ಕೊಂಕಣಿದ ಕಿತೆ ಕಿತೆ ಜಾತ ಡ್ಯಾನ್ಸ್ ಏನ ಗೊತ್ತಿತ್ತು ಈ ಅನ್ನ ಡಾನ್ ಯಾರು ಮಿಲಾನ್ ಕುಮಾರ್ ಪಂತನ ಸಿಂಗರ್ ಮಿಲಾನ್ ಮಿಲಾನ್ ಗುರ್ತಾನ ಕೆಪಿ ಮಿಲಾನ್ ದಿಲ್ ರಂಗ್
ಸಾಂಗ್ ಬಂದು ದಿಲ್ರಂಗದ ಸಿಂಗರ್ ಎಡ್ಡೆ ಸಾಂಗ್ ಬಂತೇರು ಮಾರೆ ಎಡ್ಡಂದು ಸಾಂಗ್ ಇತಾವಂದು ದಿಲ್ರಂಗ್ 2 ದಿಲ್ ರಂಗ್ 2 ಪ್ರಮೋಷನ್ ಆಬಕ ಅಬಿ ಎನ್ವಿ ನಮ್ಮನ ವಿಡಿಯೋ ತುದ ಎಂಕಲ್ನ ಆಲ್ಬಮ್ದ ಪ್ರಮೋಷನ್ ಮಾಡ್ತಾನ್ಲೇರು ಇಜ್ಜವ ಕಡೆ ನಿ ಬಾತೇರು ಅವಿ ಕೇಂಡ ವಿಡಿಯೋ ತೂದು ಕಮೆಂಟ್ ಮಲ್ಪೇರ ಅಂತ ಇಜ್ಜಿ ದಿಲ್ ರಂಗ್ ಸಾಂಗ್ ಎಡ್ಡೆ ಆತನದ ಸೂಪರ್ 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 ಸಖತ್ ಬೈದೆ ನಾವು ಇಂಕಾಲ ಬೂಸ್ಗೆ ಹಂಗೆ ರೀಲ್ಸ್ ಮಲ್ಪೋರ ಅಭಿ ಗೊತ್ತುಜ್ಜಿ ಬೂಸ್ಗೆ ಹಂಗೆ ಬೊಲ್ಲಾಡು ಬರ್ತೀನಿ ಅಂದು ಬರು ಬೂಸ್ಗೆ ಹಂಗೆ ಬೊಲ್ಲಾಡು ಬೊಲ್ಲಾಡು ಸಿ ಮಲ್ಪೇತ ಪೋಲಿ ರಿಲೀಸೇ ಮಲ್ತೊಂದಿಜ್ಜಿ ಲೈತ್ ಸೈಲಿ ನಂಚ ಪೋಲಿ ಬಲ್ಗೆತನ ಪೋಲಿ ಲೈತ್ ಸೈಲಿ ಮಾಡೆಲ್ ಪಂಡ ತಾರೈದೆ ಮರ ಅವ ಅವ ಶೂಟ್ ಅತ್ತಿ ಒಂದೇ ರಂಜಿತ್ ಬಂದೆ कैमरामैन है मेरे कैमरामैन है मेरे ऑल इन वन ये ना पेरे ऑल इन वन सकल कला वाला बाबा अंतरता अव मेरे गानो है हिड़दान लेटदानी एक्टर डीओपी बिजनेसमैन अरे स्वರ ಬರೊಂದು ಪಕ್ಕ ರೈತ ಮೇನ್ ಯಾರು ಒಂದು ರೈತ ಯಾರು ನೇಜ್ ಬಿರಿಯಾನಿ ನಡ್ಪುನ ಇಜ್ಜಿ ನೇಜ್ ನಡ್ಪುನ ಬಾಕಿದ ಪೂರಲ ಬೇಲ ಅಂತಾರೆ ರೆಡ್ಡೆ ಬಾರಿ ರೆಡ್ಡೆ ಫಾರ್ಮರ್ ಆರ್ ಮನ್ ಪೂಜೆ ಆರ್ ಬಾತೇರ್ ಜಿ ಇದು ಮಾಸ್ಕ್ ದೆಪ್ಪಾಡು ಮಾಸ್ಕ್ ದೆತ್ತಂಡು ಇತ್ತೆ ಗರ್ಲ್ ಫ್ಯಾನ್ ಫಾಲೋವಿಂಗ್ ವಾಟರ್ ಜಿಂಡೈ ಒಲ್ಪ ಲೇರ್ ಅಲ್ಪ ಲೇರ ಒಲ್ಪ ಎಡಿಟ್ ಮಾಡ್ತೀನಿ ಕಾರ್ ತಿಂದರೆ ಎತ್ತದಾಲ ತಿಂದಿದೆ ಇಂಚು ಮೋನೆ ಅಂಚಿ ಸೈಡ್ ಉತ್ತೆ ಎನ್ನಂಚು ಮೋನೆ ಮಾಡಿಯಾ ಒಂದು ಕಣ್ಣದೆ ಬುಟ್ಟಿತ್ತು ಕ್ಲೋಸ್ ಅಪ್ ಇಡು ಅದು ಇತ್ತ ದಿವಸ ಮಾಡಲ್ಲ ಅದು ಇತ್ತ ಗೊತ್ತೇ ಏನೋ ಒಂದು ಎಷ್ಟಾದ್ರೂ ಶಾರ್ಟ್ ಮಾಡಿ ದಾದೋಡು ಈರು ಪಾಡ ನಿಂದಿಜ್ಜೆ ಗೊತ್ತಾ ಬುಜಿ ರೋಲಿಂಗ್ निकले गंदी ಏನು ಗುರಿ ಇಜ್ಜಿ ಮಾರ ಇಂಚು ಉಂತಿ ಯಾನು ಇಂಚು ಉಂಟದೆ ಇಂಚು ಬರೋಟ್ಟಿ ಅವಳು ಸ್ಟಿಲ್ ಉಂಟು ಅಂತ ಈತೆ ಮಾಡೋರ್ಚಾ ಖಾಲಿ ಕೆಬಿಟ್ ದಿಲ್ಲ ಮಾತ್ರ ಮಾಡ್ಕೊಂದಿಲ್ಲ ನಡ್ಕರ ಅಂಚೆ ಗುಂಡಿ ಅದು ಗುಂಡಿಡೆ ಇಜ್ಜಿ ಆಯ್ತು ಮಂಡೆ ಬಂದೊಂದು ಅದು ಕಂಗ ಒಂದು ಬಜ್ಜೆ ಮಾಡಿ ನಾನು ಮಾರೆ ಓಡಿಕಿರೋದು ಕಾಸು ಕ್ಯಾಮರಾ ಜಾಗ್ರತೆ ಮೊಬೈಲ್ ಜಾಗ್ರತೆ ಲೊಕೇಶನ್ ಚೇಂಜ್ ಆಂಡ್ ರಾಮಸಮುದ್ರದ ಶೂಟ್ ಆಂಡ್ ಇತ್ತೆ ನನ್ನ ಲೊಕೇಶನ್ ಚೇಂಜಿಗೆ ಓಲೊಂದು ಗೊತ್ತುಜಿ ಪೋಂದುಲ್ಲೇರು ಪೋಪುನು ಅದನ್ನ ಏನು ಆಲ್ಪುನು ಗೊತ್ತುಜಿ ಮಾರೆ ಸುನಿಲ್ ದೂರಗೆ ಎಂಕುಲು ವರಿഞ്ഞാണ്ട് ಆಂಡ ನೀನು ಚಡ್ಡಿ ಬರ್ದಂಡ ಹೆಂಚಿನ ಮರ ಇದು ಮರ್ಯಾದೆಪ್ಪಾರ ಚಡ್ಡಿ ಮಾಡ್ದಾಡು ನಿನ್ನ ಕಾಲ್ ಚಡ್ಡಿಡು ಅಂತ ನಾನು ಮಾರಿ ಗೌಂಟೆ ಓಯ್ ಇತ್ತಾನ ಲೆಟರ್ ಡ್ರೆಸ್ ಕೋರ್ಲೆ ಮಾರೆ ಬೊಕ್ಕಡೆ ಯಾಕಡೆ ನೀನು ಚಡ್ಡಿಡು ಅಂತದ ಮೀನು ಅಗ್ಗಿ ದಿನವಲ್ಲ ಮೀನು ಅಗ್ಗಿದಿದ್ದು ಈಡ್ ದೂರ ಎಕಡೆ ಬತ್ತೀನಿ ಹೋಯಿನಿ ಏ ಬಲೆ ದೂರ ಹೌದಾ ಏ ಗೊತ್ತು ಜೋರು
ಸುನಿ ನಾದೇ ಬ್ಯಾಂಕ್ ಗೊತ್ತುಂಡ ఏ కొడకుల్ని పోయి కత్తి ఆనించు కనిపిన్ అది షూటింగ్ ఇంచండి ఖుషియానా గమ్మత ಮಸ್ತ್ ಖುಷಿ ಆಯ್ತು. మస్తు ఖుషియానా అయితే మూలుండు బ్యాంకుడు సంత ಬ್ಯಾಂಕ್ ಲೆಸ್ ಆಯ್ತು ಮಾರಿ ಅರ್ಜೆಂಟ್ ಲೋನ್ ಬೋಡಿತ್ತು ಸುನೀಲ್ ಬೇಡ ಲೋನ್ ಬೇಡ ಸಾವು ಕಟ್ರೆ ಅತ್ತ ಕಾಸು ಕಟ್ರೆ 1 ಲಕ್ಷ ಲೋನ್ ಬೋಡಿತ್ತು ಏ ಓಡಿపోయారు ಸುನೀಲ್ ಸುಮ್ಮನೆ ಚಡ್ಡಿಗೆ ತಂದ್ರೆ ಬೋಯ್ರು ಅಕುಲು ತಿಂಗಳು ಕೇಂದ್ರವಲ್ಲಿ ಯಾಕಂದ್ರೆ ಸಂಡೆ ಆಯ್ತು ನಮ್ಮನ ಕೈಟ್ ಕಾಸ್ತಾನ ಅವು ಅಲ್ಪ ನಿಮಗೆ ತೈಲ ರೆಡ್ ಆವತ್ತ ತೈಲ ರೆಡ್ಡಿ ಏನ ನಿಮಗೆ ತೈಲ ರೆಡ್ಡಿ ಕಂಡ್ರೆ ಹೋತು ಜಾಕಿ ಬಂತೆ ಎಂಗೊಚ್ಚಿ ಚಂಡಿ ಅದು ನೀವು ನಿನ್ನ ಅಲ್ಪ ಸುನೀಲ್ ಬರ್ಚಾ ನೀರು ಜೈಜಲ್ಲ ಸೀರೆ ತಂದು ಬಂಗಾಪನಿಗೆ ಜೀನ್ಸ್ ಪ್ಯಾಂಟ್ ಪುರಾಣ ಪಾಡು ಅವೇ ಸೀರೆ ತಂದು ಸಂಗೀತ ಒಂದು ತುಂಬಿದ ಬೇತೆ ಮಂಡಿನ ಬೇತೆ ಒಂದು ಕೊಂಬೆ ಒಂದು ಗೊಂಬೆ ಪಾತಿರ್ತೀಯ ಏ ಏನು ಕಂಡಂಡು ಏನು ಕಂಡ್ರಂಡ ಒಂದು ಒರಿಯಾಗಾಬುಜ ತೆರಪಾರ ಮುರಗಲ್ ಮುರಗಲ್ ರಡ್ಜನ್ ತೆರಪೇರಾ ಮಾಸ್ ದೆಪ್ಪುಜೇರು ಮಾತ್ರ ಆಕ್ಚುಲಿ ಸೆಲೆಬ್ರಿಟಿ ಯಾರು ಕಾಸರಗೋಡ್ದ ಪುದಾರ್ ಬರ್ತದೆ ಮಾಸ್ಕ್ ದೆತ್ತಾಡ ಪುದಾರ್ ಅಂತ ಜನ ಪುದಾರ್ ಅಂತ ಬೊಚ್ಚಿಗೆ ಹಿಟ್ ಆ್ಯಕ್ಟ್ ಉಂಟಾ ಹಿಟ್ ರೋಲ್ ಉಂಟಾ ಆರ್ಮಿ ಯಾರು ರೋಲ್ ಯಾರು ಮೆಗ್ದಿ ಕೊರಿಯರ್ ಒಂದು ಸ್ವಂತ ಮೆಟ್ಟಿ ಸ್ವಂತ ಅದು ಸ್ವಂತ ಮಾಡಿದ್ದೀರಾ ಬಾಡ ಇದ್ದೀನಿ ಸ್ವಂತ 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 ಇದಾಗಿ ట్రైపాడ్ ఉంది తీసుకో ట్రైపాడ్ ఉంది తీసుకో తిరిగారు చూద్దాం ಆಯ್ತು ಆಯ್ತು ಈ ಮುಂದೆ ಒಂದು ಜಗ್ಗೀಶ್ ಕುಡಂಜಿ ಲೊಕೇಶನ್ ಬೈದ ಕುಡಂಜಿ ಹೊಸ ಲೊಕೇಶನ್ ಬೈದ ಸ್ವಚ್ಛತೆಯನ್ನು ಕಾಪಾಡಿ ಕಾಮಾತ್ರ संतो संतो इसमें माल हुंडिया इसमें माल है थोड़ा इसमें माल है बड़ा आया गंदा जान बरसात नहीं रहते हो येरा अर्जेंट फर्द बरे वो ब्लैक कोट है यूबी लाइट भी है यूबी लाइट भी है अंदर थत्ती ये तुंडी नेत्तले कजवत्य नेट बियर द गुप्पी विजय मल्ली पूरा मूले पाड्रे अंतेना ಅಲ್ಲ ಅಮೂಲಂಗಿ ಏಟ್ ಕಜಾವು ಪಾಡು ಕಸವನ್ನು ಕಸಕ್ಕೆ ಹಾಕಿ ನಮ್ಮನೆ ಇಟ್ಟು ಬಜೆಟ್ ಒಡೆ ಮುಟ ಕಮ್ಮಿ ಉಂಟು ಆಕ್ಚುಲಿ ಮೇಕಪ್ ದಾರ ದೆಪ್ಪಡೋಲ್ಲ ಇಂಕ್ ಇಂಟ್ರೆಸ್ಟ್ ಮೇಕಪ್ ಲಾರಿ ಡೈರೆಕ್ಟ್ ಬನ್ನಲ್ಲಿ ಬಜೆಟ್ ಕಮ್ಮಿ ಉಂಟು ಬನ್ನೇತ ಒಡೆ ಮುಟ ಜಾನ ಮನ ಸೈಡ್ ತುಲೆ ಎತ್ತಿಕ್ಕು ಇರು ಬೈ ಎಡಂಜಿ ಬೇರೆ ದೆಕ್ಕರವಲೆ ಕೈ ಎಕ್ಕು ನಿಕಾಲು ಮೀ ಪನಾಗ ದೆಕ್ಕಾದು ಏನು ಮೀ ಪನ ಆತ ದೇಲ ನಿಂತ ಎಕಡ ಮೀ ಪನ ಕೆಬಿ ಪೂರ ಇಕ್ಲ ಹಿಂದಿಯರ್ ತಿಂತೀನಿ ನಿಂಚಲ್ಲ ಅದು ಚೂರಂಡಲ್ಲ ಬುಡ್ಲೆ ಮಾರ ಐತಲ್ಲಿ ಪೂರ ಸೆಂಟಿದ್ದಾರೆ ಪೂರ ಖಾಲಿ ಮಾಡ್ತೀವಿ
ಅನ್ನ ಕೊಟ್ಟೆ ಬಾರ ಹೀರೋಯಿನ್ ಅಣ್ಣ ಆದಿತ್ತು ಹೀರೋಯಿನ್ ಅಮ್ಮೇರ್ಗೆ ಹೀರೋಯಿನ್ ಅಮ್ಮೇರ್ಗೆ ಮಾರೆ ಅಮ್ಮೇರಿಗೆ ಅಣ್ಣಗೆ ಇತ್ತಮನ್ ಪೂಜಿ ಜನ ಖುಷಿ ಆಯ್ತಾ ಅಲ್ಲ ಇಂಕಲ್ಲ ಮೇನ್ ಆಕ್ಟರ್ ಮೂಲ ಇಲ್ಲಿರಲ್ಲ ಮ್ಯಾನೇಜರ್ ಕೆಲವು ಜನಕ್ಕೆ ಲೋನ್ ಕೊರಿಯರ್ ಏರ್ಲ ಕಟ್ಟದು ಜೀರ್ ಬೇಲೆ ಪುಣ್ಯತ್ ಬೇಲೆ ದೆತ್ತಿನ ಕೊಲ್ಲಿರೇನು ಕನ್ನಡ ಅವು ಗೊತ್ತಿನ ಕನ್ನಡ ಪಲ್ಲೆ ಏನಿ ನಾಡೊಂದುಲ್ಲಾರ ಬಾರಿ ಕನ್ನಡ ಬರ್ಪುಜಿ ಬ್ರೋ ಅದು ಪಾತಿರ ಬದಿಗಿನ ಅದೇ ಈಗ ಹೆಂಗೆ ತಿರ್ಗಾದ ಹಾಗೆ ಮಾತ್ರ ಎಲ್ಲ ತೋಜನಿಗೆ ಎಲ್ಲ ಹಾಯ್ ಸೈತೇ ಬೈ ಈಗ ತೇಳ್ತೀನಿ ಫೀಲ್ ಏನ ತೆಲ್ತೊಂದ ಅವು ಕೊಟ್ಟಿಟ್ಟು ಊರಲ್ಲಾಗದೆ ಆಯ್ನೆ ಆಯ್ನಿ ಕೈ ಇಂಚದಿ ತಿನ್ಸದೆ ಪುನಃ ಲೇಟ್ ಆಗ್ತದೆ ಅಲ್ಲ మీరు సరి పండారు పరందులేరు మీరు ಅಂಚೆ ನಿಜ ಕಡೆ ಬಂತ ಸ್ಟಾರ್ಟಿಂಗ್ ಸಿನಿಮಾನ ನಮಗಿಂಚಿನ ಬರೀ ಪೂಜಿ ಮರ ಪರಬರ ಆಗ್ತದೆ ನಮಕ್ ಬರೋ ಒಂಜೋಳಿ ಅಂದ್ರೆ ಇರೋ ಕೊರಿಯಾಡಲ್ಲ ಕಾಲಿ ಕೈ ಬತ್ತಂಕೊಂಡು ನಿಗ್ಲು ಇರೋ ರಾತ್ರಿ ನಿಗ್ಲೆ ದಾಲೆಜ್ಜಿ ಅವೇ ಸಾಲವು ಸಾಲ ಎಕಡೆ ನಿಂತವೆ నేను మీట్ల మధ్య జరాను కాలే ఏం చెప్పబోతాయా మరలే లేకపోతేనా ఏజెన్సీ ఆయన ముసు ಖಾಲಿ ಕ್ಯಾಮ್ರಾ ಪಡಿ ಈರೇನ ವಿಡಿಯೋ ಚಾಲೆ ಇರ್ತಾರೆ ಕಡ್ದಕ್ಕ ಚಾಲೆ ನಮ್ಮ ಮೊಬೈಲ್ ಸರ್ ಆಕ್ಚುಲಿ ನೆಟ್ ಅಂಜಿ ದಾದನ ಇತ್ತನು దాదాని ఎత్తుండు ఎత్తున్నావు ಅದೇ ಶೂಟಿಂಗ್ ಎಂಚಾಂಡಿ ರೇ ಈರ್ನ ಇಂಕೊಲ್ಲ ಆಲ್ಬಮ್ ತೂದಿತ್ತ ಲೈಕ್ ಆತ ಆಕ್ಟಿಂಗ್ ఉందేరు ಹುಡುಗಿ ఉందేరు ಬೆಂಡಲ್ ದಿತ್ತಿನಾರು ಬೆಂಡಲ್ ಇದಿಲ್ಲ ಬೇರೆ ಗುರ್ತಾಯ್ತು ಮಾರೆ ಸೀರೆಡನ್ನು ಬಂದಿತ್ತು ನಾವೇನೊಂದು ಕೊಂಜ ಇತ್ತಿನ ಪೊಂಜು ಆಂಟಿ ಅಲ್ಲ ಮೂಲ ಒಂದು ಪೊಂಜೋ ನಮ್ಮ ಮಗಲ ಓಯ್ ರಜಿದಣ್ಣ ಕಾರಂಗಿಲ್ಲ ಲಜ್ಜಿ ಸೀರೆ ಇತ್ತಿಡು ಇತ್ತಿನತ ಎಕಡ ಆಂಟಿತ್ತು ಅತ್ತು ಒಂದ್ ಜನ ಕೆಟ್ಟವ್ರು ಇಂಚ ಕೆಟ್ಟವ್ರೆ ಏನೇನೇನೆ ಅತ್ತು ಒಂದ್ ಜನ ಕೆಟ್ಟವ್ರು ಇಂಚ ಕೆಟ್ಟವ್ರೆ ಬಲ್ಲಿ ಮಾರೆ ಪಾಪ ಮಾರೆ ಅತ್ತೆ ಒಂದೊಂಜಿ ಬಾರಿ ಈ ಸರಿ ರೈಸುನ್ ಮಾತ್ರ ಬೆಂಡಲ್ಲದ ಒಂಜಿ ರೈಸುನ್ ಬೆಂಡಲ್ಲದ ಅಂಕಲ್ ಒಂದು ಅಂಕಲ್ ಓ ದೇವ ದಿಟ್ಟೆ ಲಗಾಡಿ ಗಡ್ಡಗೆ ಬರೋಡು ಗಡ್ಡೋಡ್ ನೇಲೋಡ ನೇಲ್ದೆ ಬುದ್ಧಿ ಹತ್ತಿನ యాక్చువల్లీ అండి జూమ్ అత్తావు అవు జూమ్ పండ కొన్నులు ఎడారు బుజింది జూమ్ ఇత్త ಗೊತ್ತಾಂಡ ಅನೇವರ ಜೂಮ್ ಉಡ್ದ ದೆಪ್ಪೊಡ್ಜಿ ಬಂತದೆ ಬಾಯ್ ಸಿ ಯು ದಿಸ್ ಇಸ್ ಎಸ್ಪಿಎಲ್ ಅಂಡ್ ದಿಸ್ ಇಸ್ 70 ಅಂಡ್ ಸಂಕೇತ್ ಕುಲಾಲ್ ಲೋಕಿ ಅಂಡ್ ಸುನಿಲ್
we are signing off today. Ini anku shooting inita schedule finish maltondala. Tomorrow onwards bokkala continue apandu Detective Divakar web series. So signing up guys, sada signing up ada ಪೂರ ಪ್ಯಾಕ್ ಆಗ್ತದೆ ಪ್ಯಾಕ್ ಆತನು ಫುಲ್ ಪ್ಯಾಕ್ ಆತಂದು DOP ಅಂತೂ ಇಲ್ಲಿ ಬರ್ಸಡ್ಲ ಬಿಡು ಒಂದು ಇಜ್ಜೇರ್ ಒಂದು ಫುಲ್ ಪ್ಯಾಕ್ಡ್ ಉಲ್ಲೇರಿ ನನ್ನ ಬೈಯಡ ಎಂಗುಲ್ ಪ್ಯಾಕ್ ಆಪನ ಒಂಜಿ ಬಾಕಿ ಬಾಕಿ ಉಂಡು ಬಕ್ಕಾರ್ ಲೋಕೇಶರ್ ಮಿಡಲ್ ದ ಜನ ಉಂಡ ಲೋಕೇಶರ್ ಆರ್ ಪಾತರು ಜರ್ ಜಾಸ್ತಿ ಬಟ್ ಕರ್ನಾಟಕ ದಿಪ್ಲೆ ಗುರ್ತಾಬ್ಜೋ ಆ ರೆಂಚ ಬಂಡ ಕುಂಟನಿ ಒಂದು 8 ಬುದ್ಧಿ ಅಂಚೆ ನಲ್ಪ್ಲೆತ್ತ